పండు ఇంటి పూలు కూర్చుందే తరకారిదా ఓకే అండి కూర్చుందే అంటున్నారయ్య ఇదే బరొచ్చి అవేನು ಗಿಫ್ಟ್ ದಲಕನೆ ಬಾಕಿ ದಕ್ಲೆಗ್ಲು ಕೊರೊಚ್ಚಿದೆ ಅಪ್ಪಣ್ಣ ನಿಕುಲೆಂತು ಸಫರ್ ಅಪ್ಪಾರು ಬಾಕಿ ದಕ್ಲೆಗ್ಲು ಹಲೋ ಅವನನ್ನಿ ನಾನು ದೊಮ್ಮು ಬರ್ತೀನಿ ತೋಜು ಇದೇ ಇದೆ ತೂಲೆ ಬೇಯ್ದಂದು ನೀ ಕಂಡ ಬಿಟ್ಟೆ ದೊಮ್ಮುಂಡದ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನು ಫ್ರೈಡೇ ಇನ್ನಿದಾದ ಮನ್ಕೊಂಡು ಮಂಡೇ ಚಾವನ್ ಕಜಿಪುದ ಅಂಚ ಈತ ದಿನ ಪೋಂಡು ಎಂಚಲ್ಲ ಒಂಜಿ ಟೈಪದ ಬಂತುಂಡು ಅಂಚೆನಿ ವೈಟ್ ರೈಸ್ ಬೊಕ್ಕ ಸಾರು ಬೊಕ್ಕ ಎಂಚಿನಾಣ ಲೈಕ್ ಒಂಜಿ ಪಲ್ಯ ಮಿನಿ ಮನ್ಪೊಡು ಅಂಚ ಅವು ಇತ್ತೆ ಮಾರ್ಕೆಟ್ ಪೋಡಿತ್ತೆ ಕೂಡ ದಾದ 19 ಮಿನಿ ಗೊತ್ತಾಪುಜಿ ತರಕಾರಿ ಮಿನಿ ಅಂಚೆನೆ ಬಕ ಎನ್ನ ಮಲ್ಲ ಮಗೆಲೆ ನೀ ರಜೆ ಟುಲ್ಲೆ ಆಯ್ತು ಕಣ್ಣು ಬೇನೆ ಸ್ಟಾರ್ಟ್ ಆತನು ಅಂಚ ಎಂಕಲಾಲ್ ಪೋಂಜಿ ಅಂಗಡಿದಾರಿಗೆ ಬೈದನು ಕಣ್ಣು ಬೇನೆ ಅಂಚ ಅವೇನೆ ಗಿಫ್ಟ್ ಬತ್ತು ನಿಂಬೆ ಬೈದೆ ನನ್ನ ಎಂಕ್ ಬೋಡಿಗೆ ನನ್ನ ಎಂಕ್ಲಿಗ್ಲ ಪೂರೈಗ್ಲ ಆಂಡ ಕಣ್ಣು ಬೇನೆ ಸ್ಟಾರ್ಟ್ ಆಂಡ ಬಕ ಇಲ್ಲದ ಬೇಲೆ ಅಂತೆಲ್ಲ ಒಂದು ಅವು ಕಾಣದ ಪೊರ್ತು ಇಂಚೆ ಪುರ್ಕು ಕಟ್ಟದ ಕಣ್ಣು ಓಪನ್ ಅನ್ಪೆರ್ನೆ ಆಪುಜಿ ಪಾಪ ಆಯ್ನ ಕಣ್ಣು ನೀರು ಬರೋನುಂಡು ಅವು ಬಕ್ಕ ಕಣ್ಣು ಬೇನೆಪ್ಪನಿಗೆ ಏರ್ಲ ಪಿದೆ ಇಲ್ಲ ಪೊಯರ ಬಲ್ಲಿ ದೇಪಂಡ ಅವು ಸ್ಪ್ರೆಡ್ ಆಪುನು ಗೊತ್ತಿತ್ತು ನನ್ನ ಪಿದೆ ಬರ್ರೇನೆ ಬಲ್ಲಿ ಅಪ್ಪಲು ಗ್ಲಾಸ್ ಬಾರ್ದು ಉಪ್ಪೋಡು ಒಂದು ಎಡ್ಡೆ ಗಿಫ್ಟ್ ಕೊರ್ಲ ಕನೆ ಆತನು ಇತ್ತೆ ಇಂಬೆ ಎಂಕ್ಲೆ ಗಿಫ್ಟ್ ಕೊರ್ಪೆ ನಾನು ಇಡೀ ಇಲ್ಲದಕ್ಲಿಗೆ ಅಂಚೆ ಬಕ್ಕ ಕಣ್ಣಿಡು ನೀರು ಜತ್ತೊಂದಿಪ್ಪುನು ಪಾಪ ಆಯ್ನ ಕಣ್ಣು ತುಯ್ಯರಾಪುಜಿ ಕಣ್ಣು ಫುಲ್ಲು ನೀರು ಜೈದನು ಇತ್ತೆ ಪೋದು ಮೆಡಿಕಲ್ ಹಿಡ್ದು ಪೋದು ಒಂದು ಐ ಡ್ರಾಪ್ಸ್ ಎಲ್ಲ ಪತ್ತೊಂದು ಬರೋಡು ಅಂಚ ಪಾಪ ಇಜಿನಂಡ ಕಾಲೇಜ್ ಸ್ಟಾರ್ಟ್ ಆಯ್ನ ಹಿಡ್ದಿಂಚಿ ನಿಮಿಟಲ್ಲ ರಜೆದೇ ಇದ್ದಿಜೆ ಜ್ವರ ಬತ್ತನೆಲ್ಲ ಪೋಂದಿತ್ತೆ ಇಂಕೆ ಮಂಡೆ ವೆಚ್ಚಾಪುನ ಆಯ್ನ ಕಣ್ಣನ್ನು ತೂನಾಗ ಇನ್ನು ಇಡೀ ದಿನ ಗ್ಲಾಸೇ ಪಾಡೋನುಲ್ಲೆ ಗೋಗಲ್ ಪಾಡ್ದು ಕುಲ್ದೆ ನಾನು ಒಂಜಿ ಕುಂಟು ಒಂಜಿ ಅರ್ಧದು ಬಕ್ಕೊಂಜಿ ನೆನಪುರ ಉರಿಸಿದ್ದು ಬಕ್ಕೊಂಜಿ ಮಾರ್ಕೆಟ್ ಪೂದು ಬರೋಡು ದಾದ ತರಕಾರಿ ಉಂಡು ಒಂದು ತೂದು ಬರೋಡು ಅಂತ ಸಿಂಗುದುಲ್ಲಿ ಪಾಪ ಈತ ಸಮಯಡು ರಜೆ ಮಲ್ದಿನೇ ಇಜ್ಜಾಯಿ ಕಾಲೇಜಿಗೆ ಇನಿ ಮಲ್ದು ಇಂಕಾಯನ ಕಣ್ಣು ತುನಗನೆ ಮಂಡೆ ಚಾಪುನು ಇಡೀ ಕಣ್ಣು ಸ್ವೆಲ್ಲಿಂಗ್ ಆತನು ದಾಲಾಂಡ ಪಾಪ ಅಪ್ಪೆಲ್ಲನೆ ಅಕ್ಲೆಗ್ಲ ಟೆನ್ಷನ್ ಆಪುನು ದೇಪಣ ಆಯ್ನ ಕಣ್ಣು ಪೂರ ನೀರು ಸ್ವೆಲ್ಲಿಂಗ್ ಬೈದಿನ ಆಯ್ ಐಸದ ಕ್ಯೂಬ್ದಿದ್ದು ಆಯ್ಕೆ ಕಣ್ಣು ಪತ್ತೊಂದುಲ್ಲಿ ಯಾನು ಪೂರೆಗ್ಲ ಪನ್ಪುನು ಈ ಟೈಮಡು ನಾನು ಕಣ್ಣು ಬೇನೆ ಸ್ಟಾರ್ಟ್ ಆಪುನು ಕಣ್ಣು ಬೇನೆ ಇತ್ತು ನನ್ನ ದಯಮಂತದ ಪಿದೇ ಬರಚಿ ಅವೇನು ಗಿಫ್ಟ್ ದಲಕನೆ ಬಾಕಿ ದಕ್ಲೆಗ್ಲು ಕೊರಚಿ ದೇಪಣ್ಣ ನಿಕುಲೆಂತು ಸಫರ್ ಆಪಾರು ಬಾಕಿ ದಕ್ಲೆಗ್ಲು ಒಂಜಿ ಗಿಫ್ಟ್ ದೇಪಣ್ಣ ಹೆಚ್ಚಿನಕ್ಲು ಬೇಲೆ ಪೋಪೇರು ಪಿದೆ ಔಟ್ಸೈಡ್ ಪೂರ ಬೇಲೆ ಪೋಪಿನಕ್ಲೆ ಮಸ್ತ್ ಕಷ್ಟ ಆಪುಂಡು ಅಂಚದು ಪುನಗ ನಿಕುಲೆ ಆಯ್ನಾತ್ ಜಾಗ್ರತೆ ಮಂತ ನನ್ನ ಬಾಕಿ ದಕ್ಲೆಗೆ ಸ್ಪ್ರೆಡ್ ಆಪುಜವು ನೀರು ಬಿಟ್ಟೆ ಹಲೋ ಅವನನ್ನಿ ನಾನು ದೊಮ್ಮು ಬರ್ತೀನಿ ತೋಜು ಇದೇ ಇಡು ತೂಲೆ ಫ್ರೆಂಡ್ಸ್ ಎನ್ನ ಕಸಿನ್ ಉಲ್ಲಲ್ ತೂಲೆ ವಿಡಿಯೋ ಕಾಲ್ಡು ಮೊಲೆಗೆ ದಾದ ಗೊತ್ತು ನಾ ಮೊಲೆ ನಾನು ಇಲ್ಲಾಗಲೇ ತಿಂತೇನಿ ಅಂಚ ಮೊಲೆಗೆ ಹುಷಾರಿಜ್ಜಿಗೆ ಅಂಚ ಇಲ್ಲಡೆ ಜಕ್ಕ ಬುಡ್ದಾದು ಅಂಚ ತೂಲೆ ನಿಕ್ಲೆ ಕೊಂಚ ಥ್ಯಾಂಕ್ಸ್ ಪನ್ನೊಂದಲ್ಲ ದಾಯಗಂದು ತೂಲೆ ಪನ್ನ ಸ್ಪಂದನ 6 ಮಾಸದ 2-3 ಸಲ ಕಾಲ್ ಮಾಡ್ತಾರೆ ಚಿಕನ್ ಸುಕ್ಕನ ಬಂದು ಬರ್ಬೇಕು ಈಗ ಫಸ್ಟ್ ತಿಂತಾರಾಯ್ಚಿ ಕಾಲ್ ಏನು ನಾನು ಐಟು ಕುದರ್ ಬರಬಹುದು ಯಾರು ತಿಂತೀವಿ ಮಕ್ಕಳಿದ್ದೆ ನಾನು ಸಂಡೆ ಹಸ್ಬೆಂಡ್ ಎತ್ತೆ ಅದಕ್ಕೆ ಎತ್ತಿತ್ತು ನಾನು ಮಳೆಯಲ್ಲಿ ಇಂಕ ಮಕ್ಕ ಮಳೆಯಲ್ಲಿ ಬಂದ್ಬಿಟ್ಟೆ ಮಕ್ಕ ಎಲ್ಲ ಹಸ್ಬೆಂಡ್ ಬಂದೆ ಇದು ಟ್ರಾನ್ಸ್ಲೇಷನ್ ಮಾಡ್ರೆ ಮಳೆಯಲ್ಲಿ ಇಡಿದ್ರು ಮಕ್ಕ ಮಾಡ್ತೇವೆ ಮಕ್ಕಳಿಗೆ ಮಸ್ತ್ ಖುಷಿಯಾದ ಸ್ಪಂದನ ಅಂತ ಕೊಂಚಾಡಿಯ ಈ ಅಡಿ ಚಿನ್ನ ಹಾಕ್ತೇವೆ ಅಂಚ ಪಾಪಾರ ಬಗ ಮಾಡ್ತೇವೆ ಮಸ್ತ್ ಕಾಲ್ ಮಾಡ್ತೇವೆ ಅಂಚ ಚಿಕನ್ ಸುಕ್ಕ ಅಂತ ಭಾರಿ ಫೇಮಸ್ ಚಿಕನ್ ಸುಕ್ಕ ನಿಮಿಷ ರೀಚ್ ಬರ್ತೇವೆ ಮಕ್ಕಳ ನಾನು ಒಂದು ವಿಡಿಯೋ ಕಾಲ್ ಇಚ್ಛೆ ಅಂಚ ಎಂಕುಲ ಎಂಚಿನ ಗೊತ್ತನೆ ನಾನು ಮುರ ನೀರು ದಿಂಚಿ ಮನೆಯಲ್ಲೇ ತೊಂದುಲ್ಲೆ
ಅಂಚ ಮೋಲು ಬಕ್ಕ ಇನ್ನಿ ಬರ್ಪಿನಿ ನಿಂತಿನ ಬಕ್ಕ ಮೊಲಿಗೆ ಹುಷಾರಿಜ್ಜಿಗೆ ಅಂಚ ಬಕ್ಕ ಎಂಕ್ಲ ವೀಡಿಯೋ ಕಾಲ್ ಎಂಕೋ ಏರ್ಲ ಎನ್ನು ನೋಡಿ ಎಂಕುಲು ಅಲ್ಲ ಲಂಡನ್ ನಡೆದು ವೀಡಿಯೋ ಕಾಲ್ ಮಾಡ್ಕೊಂಡು ಉಪ್ಪು ಮೂಲೆ ಕೈತಲ್ಲ ಸೋನು ಬರ ಫ್ಯಾನ್ ಸ್ಲೋದಿಲ್ಲ ದಯ್ಯತ ಹೂ ಹೋಯ್ತ ಹೂ ಕೇಪ್ಲ ಹೂವ ಎಂಚಿನ ಅಂದ ಸದಾ ಪುಷ್ಪನಾ ಹಾಂ ಮಸ್ತ್ ಆತು ಹಾಂ ಶೋಕುಂಡು ದೈ ನಿಕ್ಕಣ ಎಡ್ಡೆ ಮಾರದು ಇಂಡಿಪೆಂಡೆಂಟ್ ಇಲ್ಲತ ಏತಲ ಜಾಲಿಡು ನಡೋಲಿ ಹಾಂ ಅಂದ ಆಡ ಎನ್ನ ಫ್ಲ್ಯಾಟ್ ಇಡೊಂಜಿ 4 ಚಟ್ಟಿಂದ ಇದ್ಕೊಂಡು 4 ಚಟ್ಟಿ ಏಪ ಎಲ್ಲ ಬರ್ಪನ ಎಲ್ಲ ತಿಕ್ಕೊನೆಂಕ್ ಅಂದು ನನ್ನ ಅತ್ತೆ ಇನಿದಾದ ಸ್ಪೆಷಲ್ ಮಧ್ಯಾಹ್ನ ಮನಸ್ಸಿಗೆ ಅಂದ ಯಾನಿನಿ ವೈಟ್ ರೈಸ್ ಬಕ್ಕ ಒಂದು ಟೊಮೆಟೊ ಸಾರು ಬಕ್ಕ ಇಂಚಿನಾಡಲ್ಲ ಪಲ್ಯ ಮಿನಿ ಮನ್ಪೋಡು ಅಂಚ ಇಂಬೇಗ ಏಮ ಇಂಬೇಗ ಉಂದುದೆ ಇಂಚಿನ ಕಣ್ಣು ಬೇನೆ ಅಂತ ಬಿಜ್ಜು ಹೊರ ಇಂಚು ಬಲಗೆ ಕಣ್ಣು ಬೇನೆ ತುಪ್ಪವು ಇಡಬಲ್ಲ ಕಣ್ಣು ಇಂಚಾತು ತುಪ್ಪವು ಹೂ ಎಂದ ಪಾಪದಿ ಅಂದದೆ ಯಾನಿತ್ತೆ ಅವೇ ಎಂದು ಜೋರಾತ ನಾಗಿತ್ತೆ ಇದಾದ ಗೊತ್ತ ಮೆಡಿಕಲ್ ಬಂದು ಹೋದು ಐಡಪ್ಪ ಮತ್ತೆಂಬೆ ಏಮ ಯಾನೊಂಜಿ ಪೋದು ಒಂಜಿ ರಪ್ಪೊಂಜಿ ಪೋದು ಮೆಡಿಕಲ್ ಪೋದು ಬರ್ಪ ಆಯನ ಕಣ್ಣು ಫುಲ್ಲು ದರ್ತದನು ಅವ ಏನು ಬಕ್ಕ ಅಂದು ಮಕ್ಳಿಗೆ ಬಾಯ್ ಬನ್ ಎನ್ನ ಸಬ್ಸ್ಕ್ರೈಬರ್ನಲ್ಲಿ ನನ್ನ ನೆಕ್ಸ್ಟ್ ಯೂಟ್ಯೂಬರ್ ಮೋಲೆಗೆ ಎದ್ದು ಶೋಕು ಯೂಟ್ಯೂಬ್ದ ಸ್ಟಾರ್ಟಿಂಗ್ದ ಎಂಚ ಪನ್ಪಲ್ ಗೊತ್ತುಂಡ ಯೂಟ್ಯೂಬರ್ನ ಕಲ್ಲಕ್ಕನೆ ಬರ್ತಿರು ಹಾಯ್ ಹಲೋ ನಮಸ್ತೆ ಅಂದು ಹಾಯ್ ಹಲೋ ನಮಸ್ತೆ ಮಾತೆ ಎಂಚಲ್ಲರ್ ಅಂದು ಪನ್ಪಲ್ ಶೋಕು ಪನ್ಪಲ್ ನನ್ನ ನೆಕ್ಸ್ಟ್ ಯೂಟ್ಯೂಬರ್ ಹೆಂಗಲ್ಲ ಅಂಚ ಹೇಮ ಅತ ಹೇಮ ಯಾನೊಂಜಿ ಮೆಡಿಕಲ್ ಹೋದ ಅಂದದೆ ಪಾಪ ಕಣ್ಣಡು ಯಾನವೇ ಪೋಪೇನ ಅವ ಬಕ್ಕ ತಿಕ್ವೇನು ಅವ ಬಾಯ್ ಟೇಕ್ ಕೇರ್ ಬಾಯ್ ಇಮ್ಮೇನ ಯಾನ ಮಾರ್ಕೆಟ್ಗೆ ತಂದು ಕೊನೊಂದುಲ್ಲೆ ಇಮ್ಮೇನ ಬೇತೇನೆ ಮಮ್ಮಿ ಅವು ಕ್ಯಾಬೇಜಿದ ಇಂಚಿನ ಮಂಚೂರಿಯನ ಕ್ಯಾಬೇಜಿದ ಮಂಚೂರಿಯನ್ ಅನ್ಕೊಡ್ಗೆ ಇದು ನನ್ನ ಕ್ಯಾಬೇಜಿದ ಇಂಚಿನ ಅನ್ಬಿ ಕುಡಂಜಿ ಇಂಚಿನ ಬಂದಿಮಿ ಕುಡಂಜಿನ ಒಂಡ ಚಿಲ್ಲಿ ಅಂಚೆಗೆ ಇಮ್ಮೇನ ಬೇತೇನೆ ಒಂಜಿ ಡಿಮಾಂಡ್ ಇಮ್ಮೇನ ನನ್ನ ಎಲ್ಲ ಜಿಮಟ ಎಂಚ ಪತ್ತ ದೀಪಿನಿ ನಿಂಗೆ ಗೊತ್ತಾಪ್ಜಿ ಮಾರ್ರೆ ಇಮ್ಮೇನ ಎಂಕ್ಲೆಲ್ಲ ನಾಡು ಬಡಿ ದೀಪು ಮಂಗಿ ಗೊತ್ತಣ್ಣ ಯಾನಿತ್ತವೇ ಒಂದೊಂಜಿ ಮಾರ್ಕೆಟ್ಗೆ ಒಂಜಿ ಪೋದು ಪಕ್ಕ ನೆಟ್ಟೆನೆ ಕೈತಲ್ಲ ಒಂಜಿ ಮೆಡಿಕಲ್ ಉಂಡು ಅಲ್ಪಾಡ್ದೊಂಜಿ ಪೋದೊಂಜಿ ಒಂದು ಪತ್ತೊಂದು ಬರ್ಪೆ ಅಂದು ಮಂಡೆ ಚಾಪಣಿ ಕಾಯನ ಕಣ್ಣು ತುನ್ನಗ ಪಾಪ ಭಾರಿ ಶೋಕ ಪೂಜಾ ಇನಿ ಒಂಥರ ಬರ್ಸ ಬರ್ಪುನ ಕೊಂಡಾಗ ನಾನು ಇಂಚೆ ನೆಟ್ಟಿಗೆ ಕಾಲೇಜ್ ಟೈಮ್ ಅಲ್ಲ ಗೊತ್ತಾಣ ಟಾಮ್ ಬಾಯ್ ఓలా వేరు కాట్లే నుంచి అది షో కాపు బకు బకు పేదోలా bye come on see this 3 days 2 times in a row ಅಂಚ ಡಾಕ್ಟರ್ ಬನ್ನಿ ಇವಾಗ ಗೊತ್ತಿಸಿ కాస్ట్ అయితే ఫస్ట్ ఇన్ఫర్మేషన్ బాగా వరం ఇలా మీరు కూడా చూసుకోండి ಯಾರು ಗೊತ್ತಿಲ್ಲ ವಿಡಿಯೋ ದಿನಟ್ಟು 3 ಸಲಗೆ ರೆಡ್ ಡ್ರಾಪ್ಸ್ ಇತ್ತೇನು ಗೋಗಲ್
ಆರು ಬನ್ನಿ 3 days 2 drops in a row ಬನ್ನಿ ಮೇರೆ ಬನ್ನಗ ಬೇತೇನೆ ಇಂಕ ಬಂದಾಗ ಬೇತೇನೆ ಬಂದಿರು ದಿನ ಒಟ್ಟು 3 ಸಲ ಕಾಂಡೆ ಮಧ್ಯಾಹ್ನ ರಾತ್ರಿ 2 ಡ್ರಾಪ್ಸ್ ಎರಡು ಡ್ರಾಪ್ಸ್ ಪಾಡ್ಯಾರೆ ಎಫೆಕ್ಟ್ ಆಯ್ತು ಮಾತೇ ರಟ್ಟಿದೆ ಅಂದ ಅಂಚನ ಪಾಟ್ ಬೇಕು ಇದು ಎಂಕ್ಲೆ ನನ್ನ ಪೂರ ನನ್ನ ಕಣ್ಣು ಇಂಚಿನ ಇಂಚ ಅವೇ ಆ ಪನಿ ಅದ 3 days 2 drops in a row ಬನ್ನಿ ಮೇರೆ ಬೇತನ ಅನ್ನೋದ್ರಲ್ಲಿ ಇನಿ ಎಂಕ್ಲೆಗ್ ಒಂದು ಮಶ್ರೂಮ್ ಪೆಪ್ಪರ್ ಮಸಾಲ ಮಂತೊಂದುಲ್ಲೆ ಇನಿಯಾನ ವೈಟ್ ರೈಸ್ ಟೊಮೆಟೊ ಸಾರು ಅವತ್ತ ಟೊಮೆಟೊ ಸಾರು ಪ್ಲಸ್ ಪೆಪ್ಪರ್ ಮಸಾಲ ಮಂತೊಂದುಲ್ಲೆ ನೆಟ್ಟ ಮಶ್ರೂಮ್ದ ಅಂತ ಚೇಂಜ್ ಇದ್ದೆ ಅಲ್ಲಿ ಚಾಕ್ಲೇಟ್ ಕೊರಿ ಇಂಚಿನ ಮೇಲೆ ತುಪ್ಪ ರೇಟ್ ಜಾಸ್ತಿ ಆಗ್ತದೆ ಕೂಡ ಎಲ್ಲಿಗೆ ನಾನು ತೊಗರಿ ಬೇಳೆ ಬಂದ ಮೇಲೆ ತೊಗರಿ ಇಂಬಿ ಹೋಲು ಕೊಡ್ಚಿಂದೆ ತರಕಾರಿದ ಹೋಗಿಂಡಲ್ಲ ಕೊಡ್ಚಿಂದೆ ಅಂತೀನಿ ಮಾರಯ್ಯ ಹಾಕಿಗೆ నేను పొద్దున్న ఉంది ఇంకా కష్ట వదులుదా ఓకే నా గురించి అవు కొడిచి ముందు కొడిచి అవు కొడిచి మళ్ళీ ఉంది మంది బరా వెచ్చి తింది పప్పు నేను అడిగే స్టార్ట్ అండు ఈ కండ ఒకటి ఏదో ఉండదా ಮಕ್ಕಳಿದ್ರೇನು ಉಂಟು ಯಾವ ಫಸ್ಟ್ ಟೈಮ್ ಟೊಮೆಟೊ ಸಾರು ಮಂತಂದಿಲ್ಲ ಈ ಸಲ ಸಿಂಪಲ್ ಮಂತಂದಿಲ್ಲ ರೇಪಂಡ ಏಪಲ್ ಹಾಕ್ಲಿಕ್ಕೆ ಏನೊಂಥರ ಟೆಂಪಲ್ ಟೈಪ್ದ ಮಂತಂದು ಇತ್ತೇನು ಅವು ಹಾಕ್ಲಿಕ್ಕೆ ತಿಂದು ಕೊಡಿದ್ಕೊಂಡು ಈ ಸಿಂಪಲ್ ಸಾರು ರೇಪಂಡ ಮಶ್ರೂಮ್ದ ಪೆಪ್ಪರ್ ಮಸಾಲ ಮಂತಂದಿಲ್ಲ ಸಾ ಅಂಚ ಉಂತುಲೆಗೆ ಸ್ಟ್ರೀಕ್ಸ್ದ ಬೆಟ್ಟ ಶೈನಿಂಗ್ ರೈಸ್ ಬಂದಿಲ್ಲ ಬ್ರೌನ್ ಕಲರ್ ಭಾರಿ ಶುಭ ಇದನ್ನು ಕಲರ್ ತಿರ್ತುಗ ಸ್ಟ್ರೀಕ್ಸ್ ಪಾಡ್ದೇನ ಲಾಸ್ಟ್ ಟೈಮ್ ಪಾಟ್ ಸುಮಾರು ಸಮಯ ಉಂಡು ಅಂಡ ಈ ಸಲ ಅವು ಎನ್ನ ಒಂದು ಸ್ಮೂತ್ನಿಂಗ್ ಮಾಡ್ದೇನಂತ ಅಪಗಟ್ಟೆ ಹೈಲೈಟ್ ಆದ ಅವು ತೋಜೊಂದುಂಡು ಸ್ಟ್ರೀಕ್ಸ್ ಟೊಮೆಟೊ ಸಾರೇನ ರೆಡಿ ಅಂಡು ನಾನು ಒಂಜಿ ಮಶ್ರೂಮ್ ಒಂಜಿ ಕಟ್ ಮಂತಿರುಂಡು ಮಶ್ರೂಮ್ ಒಂಜಿ ಮಂತಿರುಂಡು ಉಂದೆಕ್ ತುಳುಟು ಲಾಂಬು ಒಂದು ಪಂಪಿನತ ಕಮೆಂಟ್ಸ್ ಕಲ್ನೆಗೆ ದಾದ ಪಂಪಿನಿ ತುಳುಟು ಅವು ಇಂಚಿನೇ ತೂಲಿ ಒಂಜಿ ವಿಷಕಲ ಇಂಚನೆ ಬರ್ಕೊಂಡು ಒಂದು ಭಾರಿ ಡೇಂಜರ್ ಕೆಲವು ಕಡೆ ಇಟ್ಟು ಪೂರ ಇಂಚಿನ ತಿಂದು ಎಷ್ಟೋ ಜನ ಜೋಕುಲು ಪೂರ ಅವು ಆನಿ ಉಂಡೆಟ್ಟು ಬರ್ತದಿತ್ತು ಟಿವಿ ಬರ್ತದಿತ್ತು ಇಂಚಿನೇ ತಿಂದು ಎಷ್ಟೋ ಜನ ಸೈಗೆ ವಿಷಕಲ ಇಂಚನೆ ಉಂಟು ಸೋಮಿ ನೀ ಟಿ ವೇರೆಗೆ ದೀತೀನಿ ಇವಲನ ಬಿಜ್ಜುಲ ಇಂಚಿನ ತುಪ್ಪಿನ್ಬೆ ಜುರಾಸಿಕ್ ಪಾರ್ಕ ಕನ್ನಡ ನೀಚ ತಂದು ಐತೆ ಇತ್ತೇನು ಮಶ್ರೂಮು ಪೆಪ್ಪರ್ ಮಸಾಲ ಮಾಡ್ಕೊಂಡಿಲ್ಲೆ
ಒಂದೇ ಇಂಗ್ರೀಡಿಯೆಂಟ್ಸ್ ಟೇಸ್ಟ್ ಮಾತ್ರ ರೆಸ್ಟೋರೆಂಟ್ ಟೈಪ್ ಪುಡಿ ಹಾಕೊಂಡು ಸೂಪರ್ ಹಾಕೊಂಡು ಟೇಸ್ಟ್ ನಿಖಲವರ ಟ್ರೈ ಮಾಡ್ತೀನಿ ಅವು ಮಂತದನ ಗೀತ ಅಂತ ಹಾಕಿನಿ ಚೂರು ಮಧ್ಯಾಹ್ನ ದಕ್ಕ ಹಾಕೊಂಡು ನಾನು ಒಂದೇ ಹಸ್ಬೆಂಡ್ಗೆಲ್ಲ ತೀರೋರು ಪಾಪ ಟೇಸ್ಟ್ ತೂವಾಡು ಬಂದು ನಾನು ಒಂಜಿ ಪ್ಯಾಕೆಟ್ ಮುರಾಣಿ ಮಂತದಿತ್ತೇನು ಮುರಾಣಿ ಕಮ್ಯುನಿಟಿ ಗೋಸ್ಕರ ಪಾಡ್ದಿತ್ತೇನು ಅವಾಗ 2 ಪ್ಯಾಕೆಟ್ ತಂದಿತ್ತೇನೆ ನೀವು ಒಂದೇ ಪ್ಯಾಕೆಟ್ಗೆ ತಂದೆ ಇದೆಲ್ಲ ಈಗ ತುಪ್ಪ ಪಡೋದಿಲ್ಲ ಗೀ ಪಡೋದಿಲ್ಲ ಗಂಟೆ ಕರೆಕ್ಟ್ 1 ಗಂಟೆ ಆಗಿದೆ ಐದಕ್ಕೆ ಒಂಜಿ ಕಂಡೆ ನೀರುಳ್ಳಿ ಪಾಡೋದಿಲ್ಲ ತುಪ್ಪಡೆ ಫ್ರೈ ಮಾಡ್ಬೋದು ನನಗೆ ಪೂರ ಆಯ್ಬೇಕ ತುಪ್ಪ ಅಂತಿದೆ देखियो सोनो उन्नाई बक्का हंडिगे विनी कई पड़ा बढ़ता अन्नात हाँ हंडिगे पड़ा इंचिन में टೊಮೆಟೊ सारू मश्रूम उंदु बक्का इन्ने हंडिगे पड़ा जरा तमे बिज्जु ಏರ್ನ ಕಾಲು ಏರ್ನ ಡ್ಯಾಡಿನ ಕಾಲ್ ಬರೋದೊಂದು ಅದ ಡ್ಯಾಡಿನದ ಅದಕ್ಕೆ ಮಶ್ರೂಮ್ ಪೆಪ್ಪರ್ ಮಸಾಲ इसे 4 खाए मिंची बक बेसो पाड़िए दादा हाँ केरना अरमान कांड लेने के ना हाँ इतने टೊಮೆಟೊ ನೀರುಳ್ಳಿ ಫ್ರೈ ಆಗೈತಿಂದು ಐಕಿತ್ತೇನ ತುಲೆ ಪೆಪ್ಪರ್ ಉಂಡತೆ ಎಡ್ಡೆ ಮುಂಚೆ ಅದು ಮುಂದೆ ನಾನು ಮಿಕ್ಸಿಲಿ ಗ್ರೈಂಡ್ ಮಾಡಬೇಕು ಮುಂದೆ ನಾನು ಪಾಡೋದಿಲ್ಲ आयकर चिल्ली गार्लिक सॉस पड़े इतने सोया सॉस इतने मश्रूम पड़े
ಸಾಲ್ಟ್ ಪಾಡ್ದು ಬೇರೆ ಇವರು ತೂಲೆ ಬೇಯ್ದಂದು ಮಶ್ರೂಮು ಗರಂ ಮಸಾಲ ಪೌಡರ್ ಒಂದೆರ ಸ್ಪೂನ್ ಪಾಡಿಯಾನು ಜಾಸ್ತಿ ಪಾಡ್ನಲ್ಲ ದೊಡ್ಡುಂಡು ಭಾರಿ ಶೋಕಾದ ಬೇಕು ಸೂಪರ್ ನಿಖಲು ಟ್ರೈ ಮಾಡಿ ತುಳಿ ಇಲ್ಲಡು ಇಂಗ್ರೀಡಿಯೆಂಟ್ಸ್ ಪಾಡ್ನಲ್ಲ ಒಂಚೂರು ನಿಖಲು ತುಳಿಯರತ್ತ ಬೆಳ್ಳುಳ್ಳಿ ಪಾಡ್ದಿದ್ದೆ ನಾನು ಇಟ್ಟು ನಿಖಲು ಒಬ್ಸರ್ವ್ ಮಾಡ್ತಿದ್ದು ಬೆಳ್ಳುಳ್ಳಿ ಪಾಡ್ದಿದ್ದೆ ನಾನು ಖಾಲಿ ಗಾರ್ಲಿಕ್ದ ಸಾಸ್ ಬೊಕ್ಕ ಸೋಯಾ ಸಾಸ್ ಬೊಕ್ಕ ಆನಿಯನ್ ಬೊಕ್ಕ ಒಂದು ಕಾಯಿ ಮಿಂಚಿ ಬೇಸೊಪ್ಪು ಪೆಪ್ಪರ್ ಬೊಕ್ಕ ಗೀ ಬೊಕ್ಕ ಗರಂ ಮಸಾಲ ಇದೇ ಪಾಡ್ದು ಮಂಚಿನ ಮಶ್ರೂಮ್ ಪೆಪ್ಪರ್ ಮಸಾಲ ಟೇಸ್ಟ್ ಅಂತೂ ಸಿಂಪ್ಲಿ ಸೂಪರ್ ಆಗುತ್ತೋ ಬರ ಟ್ರೈ ಮಾಡ್ತಿದ್ರಿ ನಿಖಿಲ ಇಲ್ಲಡು ಒಂದು ಈ ಉಣ್ಣು ಪೆಪ್ಪರ್ ಮಸಾಲ ಉಣ್ಣತ್ತ ಚಪಾತಿಗೆ ಬೊಕ್ಕ ಪರೋಟಾಗ ಪಂತಿನ ಭಾರಿ ಶೋಕ ಹಾಕ್ನು ಈಸ್ ರೆಡಿ ಭಾರಿ ಶೋಕ ಹಾಕ್ನು ಫ್ಲೇವರ್ ಪೂರ ಭಾರಿ ಐಡಕತ್ತಿಲ್ಲ ಟೊಮೆಟೊ ಸಾರು ಸಂಡಿಗೆ ವೈಟ್ ರೈಸ್ ಸಂಡಿಗೆ ಟೊಮೆಟೊ ಸಾರು ಮಶ್ರೂಮ್ ಪೆಪ್ಪರ್ ಮಸಾಲ ಜೋಕ್ಲಿ 2 ಜನಕ್ಕೆ ಬಲಸದೀತೆ ಅನ್ನು ಓಕೆ ಫ್ರೆಂಡ್ಸ್ ಈತು ಕೊಡ್ತಾಂಡು ಕರೆಕ್ಟ್ 1 ಗಂಟೆ ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆದ ಪುಂದು ಏನು ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೊಚ್ಚಿ ಅಂಚೆನೆ ತುಲಿ ಮಿಕಾಸಿಂಗ್ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ದುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಖಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.